Friends, welcome back to my YouTube channel. ಎಂಚುಲ್ಲಾರ್ ಮಾತೆರ್ಲ ಸೌಕ್ಯಲ್ಲಾರ್ ಪಂದೇನಿ ಎನ್ನುವ ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪನ್ನೊಂದು ಇಂಥ ವಿಡಿಯೋ ನಾನು ಶುರು ಮಲ್ತೊಂದುಲ್ಲೆ ದಾದ ಪಂಡ ಇಂಕೊಲಿತ್ತೆ ಒಂದು ಏನ ದೆಂಜಿ ಪತ್ತರ ಪೋಂದುಲ್ಲ ಉಬೇರು ಪೋಂದುಲ್ಲ ಬರ್ಸ ಬತ್ತನತೆ ಇತ್ತೆ ಅಂಚ ನೇರ್ ದುಂಬುದ ವಿಡಿಯೋ ನಿಕುಲು ತೂದಿಪ್ಪಾರ ದಾದ ಪಂಡ ದೆಂಜಿ ಪತ್ತದು ಕನದ್ ನೀನು ನಿಕ್ಲೆ ತೋಜಪ್ಪದೆ ಇನಿ ಯಾನು ದೆಂಜಿ ಪತ್ತುನೆ ಅಂತ ಜಪ್ಪವೆ ತಿಕ್ಕಂಡ ತೋಜಪ್ಪವೆ ಆನಿ ಹೊರ ವಿಡಿಯೋ ಮಲ್ತಿತ್ತೆ ಅಪ್ಪ ಅಜ್ಜಿ ಅನ್ನ ಪೊಪ್ಪ ಪೂರ ಇತ್ತೆ ಆ ಟೈಮುಡು ಅಪ್ಪ ಇಂಕ್ಲೆ ತಿಕ್ಕಿದಿಜಿ ಎಂಚ ಪತ್ತೊಡೊಂದು ಪೂರ ದಾಲ ಗೊತ್ತಿತ್ತಿಜತೆ ಅಂಚ ಇನಿ ಬರಿತೆಲ್ಲದ ಮಾಮೂಲೇರ ಅಂಚ ಬರ್ಪನ ಪಂದು ಕೇಂಡೀರ ಅಂಚ ಪೋಯಿನಿ ಯಾನು ಮೂಲೊಂದು ದಾದನ ಬೂರುದು ಪುರಿ ಉಂಡು ಈತ ಮಲ್ಲ ನಿಮಿಷ ಒಂಜಿ ತುಲೆಗೆ ನಕ್ಕುರದ ಲೆಕ್ಕ ಉಂಡು ಉಚ್ಚುದ ಲೆಕ್ಕನೆ ರಡ್ಡು ಬಾಯಾನೆಕ್ ಉಚ್ಚತ್ತೊಂದು ನನ್ನ ಮರಿಯಾಲ ಪೂರ ಬನ್ನಗೆ ಏನೇನ ಪೂರ ಬರ್ಪುಣ ಅಲ್ಲೇ ಮಂಡಲ ದಿರ್ಪು ನಮ್ಮೊಂದು ಉಚ್ಚುದ ಲೆಕ್ಕ ಜಿಯಾನನ್ನು ಬುರ್ದು ಪೋಂದಿಲ್ಲ ಬಾಯ್ ಜಿಯಾನನ್ನು ಬುರ್ದು ಪೋಂದಿಲ್ಲ ದಯಗೋಸ್ಕರ ಗೊತ್ತುಂಡಿ ಅಲ್ಪ ಕಾಡ್ದಲ್ಟು ಉಚ್ಚು ಅವು ಇತ್ತಲ್ಲ ಗೊತ್ತಿಲ್ಲ ಅಪ್ಪುಜಿ ಬೊಕ್ಕ ಅಮ್ಮಂಡೀರು ಮಸ್ತ್ ಉಮ್ಮಿಲ್ಲ ಪೂರ ಇಪ್ಪುಂಡಿಗೆ ಅದಕ್ಕೋಸ್ಕರ ಬಾಲಿನ ಬುರ್ಚಿಂದು ಚಾಯ ಅಮ್ಮಲೆ ಎಲ್ಲ ಪೋಂದುಲ್ಲ ನೆಟೆ ಬರಿತೈತೆ ಇಲ್ಲ ಅದಕ್ಕೋಸ್ಕರ ಇರ್ ಖರ್ಚು ತಂದಾರ ತೂಕ ಏತ ಪತ್ತರ ಹಾಪುಂಡೊಂದು ಅಂಚೆ ಅಲ್ಲ ಉದ್ದ ಕೈತ ನಂಗೆ ಪಾಡಂದೆ ನೆಟ ಪೆರ್ಮರಿ ಪೂರ ಇಪ್ಪುಂಡ ಒಂಜಿ ಕೊಡಿಗೆ ಇಂಕ ಓರ ಒಂಚಿ ಪೋಪುನು ಇಲ್ಲ ಬಲ್ಲಿ ಚಪ್ಪಲ್ ತೋಚಿದ್ದು ಬೆಂಜಿ ಉಂಟು ಬೇರೆ ಗೊತ್ತಿತ್ತು ಅಲ್ಲ ಅವು ಲೈಟ್ ವಾಟು ಮಾಮ್ ಇಂಚ ತೋಜೊಂದಿತ್ತೇನೆ ಕೊಡೆ ಮೂಜಿ ಜನ ಪೊಂಜಿ ದೆಂಜಿ ಉಂಡು ದೂರ ತಗೊಂಡಿಲ್ಲ ಮಾಮೋರಿ ಅವರು ಎಂಟು ಪತ್ತೊಂದು ದೆಂಜಿ ತಿಕ್ಕಂದು ಅರೆಗಿಲ ಗೊತ್ತು ಮಿತ್ತ ಬೋಡಿಗೆ ಎಂಕುಲಿಗಿತ್ತಂತೆ ನೀರಿಡಂತೆ ತಿರ್ಪುನ್ ದೆಂಜಿ ಜಿಯಾನಲ್ಲೇ ತಂಬ ಇದ್ದಂಡೆಲ್ಲ ಆತಂದಿನ ಖಜೀರು ಪೂರ ಮಸ್ತ್ ಉಂಡು ಅಂಚ ಅಮ್ಮ ಅಲ್ಲಿ ಅಮ್ಮ ಲಂಚನೆ ಪಿರಾಡೋದು ಈ ಪೋ ಈ ಪೋ ಒಂದೊಂದು ನಿಕ್ಕೆ ಮೂರು ಉಂತಲೆ ಯಾನ್ ಪತ್ತೊಂದು ಬರ್ಪೆ ಒಲ್ತಿರ್ದು ಹಾಂ ನಿಕ್ಕೆ ಚಾಪುಜೋ ಮೂರು ಪುದಾರೆ ಅನ್ಪೇನೆ ಪುದಾರೆ ಅನ್ಪೆ ಪುದಾರೆ ಅನ್ಪೆ ಎಂಕದಾನೆ ಉಂಡು ಉಂಡು ಈ ತಾರಾಯಿ ಪತ್ತೊಂದು ದೆಂಜತ್ತಕ್ಕೇನು ರಕ್ಷತಕ್ಕ ನಿಕ್ಲೆ ರಕ್ಷಣ ಮತ್ತೊಂದು ಮತ್ತೊಂದು ಪಗೇಲ್ದಂಡ ಅಂದತೆ ಬರೀಟ್ ಇಪ್ಪುಂಡಿಗೆತೆ ಬರೀಟ್ ಊರುಡು ಪೂರತಲೆ ಒಂದು ಮೀನು ಪತ್ತರ ಪೋಪುನು ದೆಂಜಿ ಪತ್ತರ ಪೋಪುನು ಖುಷಿ ಬೇತೆ ಇಪ್ಪುಂಡು ದಾಯೆಪಂಡ ರಾತ್ರಿ ತಿರ್ಗೋನಿ ಬೇತೆ ಬೇತೆ ಸೌಂಡ್ ಪೂರ ಕೇಂಡುದಿಲ್ಲ ಪಕ್ಕಿಲೆನ ಕಪ್ಪೆದ ಮಾತ ಒಂದು ಪೂರ ಬೊಂಬೈ ಪೋನ ಮಿಸ್ ಮಲ್ತೊನ್ವ ದಾದ ಒಂದು ಪೂರ ದಾಲ ತಿಕ್ಕುಜಿ ಅಂಚ ಎಂಕು ಪೋಯಿ ವರ್ಷ ಬತ್ತಿತ್ತ ಅಕ್ಷತಕ್ಕೆ ಇಂಚಿ ಇಂಚಿ ಅಂತ ಇಂಚಿ ಬತ್ತಿತ್ತ ಎಂಕುಲು ಓಡೆ ಮುಟ್ಟ ಮೇರು ಜಿಯನ್ನ ಪೊಪ್ಪ ಬೊಕ್ಕೇರು ಬೊಕ್ಕೇರು ಎಂಕುಲೆ ಬೈದು ನೋಡ ಪೊಪ್ಪ ಅಲ್ಲೆತ್ತೊಂದು ಎಂಕ್ಲೆ ಗೊಂಜಿಲ ತಿಕ್ಕಿದಿಜ್ಜಿ ಎಂಕುಲು ಇಂಚಿನ ಪನ್ನೊಂದು ಕತ್ತಲೆ ಡೈನ ತೋಜುಂಡು ದಾಲ ತೋಜತೆ ಹಾಂ ಬೊಕ್ಕ ಬಾಳೆಲ್ಲೆ ತಂಬತ್ತಿತ್ತತೆ ಬೊಕ್ಕ ಪೋಯ ಹಾಂ ಜಿಯಾನಲ್ಲೇ ತಾತಿತ್ತೀರ ಅಣ್ಣ ಪೊಪ್ಪ ಹ್ಞೂ ಅರೆ ಊರು ಪಂಡ ಮಸ್ತ್ ಇಷ್ಟ ಆತ ಮೇರೆಗೆ ಹಾಂ ಹ್ಞೂ ನೀವು ರಕ್ಷಣ ಅಂತಿದ್ದನು ಕಣ್ಣು ಪಿಲಿ ಪಿಲಿ ಅಂದ್ಕೊಂಡು ಬೀಲ ಪಟ ಪಟ ಅಂದ್ಕೊಂಡು ಹಾಂ ಮತ್ತೆ ಅದನ್ನು ಕತ್ತಿ ಕೊಡೋದಿಲ್ಲ ಅರೆ ಅರೆ ಗೊತ್ತಿಜ್ಜಿ ಅಮ್ಮಗಲ ಸರಿ ಒಂದು ಕಲ್ಲು ಮಗರ್ನೆ ಅಂತ ಇತ್ತಿತ್ತೆ ಮಾರ್ಯಾರೆ ಒಂದು ಈ ವಿಡಿಯೋಗೆ ಎಂಕ್ ಮಸ್ತ್ ಲೈಕ್ ಕೊರ್ಲೆ ದಯಪಂಡ ರಾತ್ರಿ ತುಲಿ ವಿಡಿಯೋ ಮಲ್ಪರ ಅಂದ್ ಇಂಚಪುರ ಗುಡ್ಡೆ ಕಾಡು ಬರೊಂದುಲ್ಲೆ ದಯಪಂಡ ಎಂಕ್ಲೆ ಇಷ್ಟ ಇಂಚಪುರ ಬರ್ಪುನ ಬೊಕ ನಿಕ್ಲೆಗ್ಲ ಇಷ್ಟ ಆಪುನತೆ ಐಕೋಸ್ಕರ ನಾಲ ತೋಜತೆ ಮೀನು ಮೀನು ಓಂಡು ಎಂಕ್ ಒಂಜಿ ಮೀನು ತೋಜ ಎರೆಲ್ಯ ಮೀನತ ದಿಂಜತ್ ಮೀನು ಅಂಚಿಗೆ ವಾಡ್ಲಿ ಕಡ್ಲ ಕಲ್ಲುಗ್ ಲೈಟ್ ಬಲ ಬಲ ಮನ ಬೆರಿಯೆ ನಮ್ಮಂಡಲ ಪೋತುವೆರು ಬೊಕ್ಕ ಅಕ್ಷಯ ತಕ್ಕಲ ಪೋತುವೆರು ಯಾಲ್ನ ರಕ್ಷಾಲ್ನ ಮಾತ್ರ ನೆಟ ಅಂತಂದು ಬೊಬ್ಬೆ ಆಡ್ದೋಳು ನೆಟ ಸೌಂಡ್ ಪೂರ ಮಗ ಸೌಂಡ್ ಪೂರ ಅನ ಪೋಡಿಗೆ ಅಪ್ಪನತೆ ಒಂದು ದೆಂಜಿ ತಜ ಪರ ಬರ್ತದೆ ಕಪ್ಪೆದತ್ತ ಸೌಂಡು ನೆಟನೆಲ್ಲ ನಿಂದೇನು ಕೆರೆನಾ ಅವೇನು ಕೆರೆನಾ ತೋಡ ಕೆರೆನವು ಓ ದೇವರೇನೆ ಗೊತ್ತಿಜ್ಜ ಮಕ್ಳೆ ಗೊತ್ತು ಗುಂಡಿಂಡೆ ಒಂದು ಒಂದು ಕೆರೆಗೆ ಗೊತ್ತಿಜನ್ ನಕಲ್ದಾರ ಒಂದು ಎಲ್ಲಿ ತೋಡೊಂದು ಪೋಡತೆ ಡೇಂಜರ್ ಮಸ್ತ್ ನಮ್ಮಲ್ಲೇ ತುಂಬಿಕೊಂಡ ಅಂದಂದಾರ್ ಪೋಯ್ ಅಂದೆ ಕೋಡೆ ಹೋಲ್ ಮಾಮುಗೆ ಏನ್ ರಾತ್ರಿ ಪನ್ಯಾತೆ ಎಂಕಲ ಬರ್ರೊಂಡೊಂದು ದಾದ ಪಂಡ ಎಂಕ ವೀಡಿಯೋಲ ತೂವೊಡಾಪುನ ಇಂಚಿರ್ದು ತಿರ್ತ್ಲ ತೂವೊಡಾಪುನ ಕಾರ್ದಾಡಿ ಮಲ್ಲ ಲೈಟ್ ಇತ್ತಂದು ಎಡ್ಡೆ ಆಪುಂಡು ಅದೇ ಗುಡ್ಡೆ ರಾತ್ರಿ ಕಥ ಹೋಗ್ತಾರೆ ಮೀನು ತುಲ್ಲ ಮುಗುಳ್ಳು ಬೈದ ಅಲ್ಲ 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 ತುಲ್ಲ ಮುಗುಳ್ಳು ಬೈದ ನಾನು ಎಂಕೆ ದೂರ ಪಾಡ್ಲಿ ನಾನು ಎಂಕೆ ದೂರ ಪಾಡ್ಲಿ ಪತ್ತುಜಿ ಈರನ ಬೊಂಬಾಯಿ ಪೋನ್ಲೆ ಕಣ ಅಲ್ಪ ಅಂದೆ ದೆಂಜಿ ಬತ್ತ ಅದ ಬಂದ ದೆಂಜಿ ಪತ್ತೊಳಿದೆ ಕೈಟ್ ಎನ್ನ ಬೇರೆಲ್ಲ ಕಟ್ ಮಲ್ತ ಫೋನಸ್ ಮಲ್ಪಂದ್ಲೆಕ್ಕಲ್ಲ ಬಲ್ತನ್ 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 ತೂದು ಬಲ ಪತ್ತ ಬಲ ಎಂಕಂದು ಎಂಕೊತ್ತು ಜಂಕ್ ಪೊಡಿಗೆ ಬಿಡು ಕಾರ್ ಬಿಡ್ಪುಂಡು ಈ ಜೋತು ಅತ್ತವನು ಒಂದು ನಿಜ ಬಗ್ಗ ಅವನು ಒಂದು ನಿಜ ಒಪ್ಪನು ನಂದು ಎಂಕುಲ್ಕೊನ ನೇಟ ಎಂಕಲ್ಲ ಕೈ ಕೈ ಮರ್ತು ಬಾಡು ಓಂಡು ನಾ ಒಂದು ಕಿನ್ನಿ ದೀಪ ನಾವು ನೆತ್ತ ಬಂಜಿರಿ ಕಿನ್ನಿ ಉಂಡು ಬಂಜಿ ಹೊತ್ತ ನೆತ್ತ ಅಲ್ಲಲ್ಲ ಬಲ್ತನ್ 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 ಒಂದು ಕಿನ್ನಿ ದೀಪ ನಾವು ನೆತ್ತೊಂದು ಕಿನ್ನಿಲು ಹಾ ಹಾ ಒಂದು ಮಸ್ತ್ ಕಿನ್ನಿಲುಲ್ಲದೆ ಐನ್ ಬುಂಡ ಕಿನ್ನಿ ದೀಪುಂಡ ಕಿನ್ನಿ ದೀತನು ಅಲ್ಲ ಅವು ಕಿನ್ನಿಲು ಅವು ಬುಡ್ನಿದೆ ಇರು ಆ ಪೊನ್ನ ದೀಪ ಕಿನ್ನಿಲ್ಲ ಒಂದು ಎಂಕುಲ್ ಪತ್ತಿಜ ದಯಪಂಡ ಅವು ಕಿನ್ನಿಲ್ಲತೆ ಮಸ್ತ್ ಅದಕ್ಕೋಸ್ಕರ ಓ ಮೂಲ ನೀನುಂಡು ಬರಿ ಬರಿ ಅವ ತಿಕ್ಕಿದ್ವಿ ಬಿಡು ಮುಂದುವಡೆ ಅಲ್ಲ ಆಯ್ತಾ ಕಣ್ಣದ ಒಂದು ಎದುರು ಕಪ್ಪುರದ್ದು ನೀರು ಮುರ್ಕೋ ಅದು ಕಿನ್ನಿಲು ಪಾಯ ಮುಂದೊಂದು ಕಿನ್ನಿಲು ಉಲ್ಲ ಬುಂತಲೆಪ್ಪು ತುಲಿಯಾನ್ ಬತ್ತಿನ ಇಂಕ ದೆಂಜಿ ತುವಾರ ತಿಕ್ಕೊಂಡು ಬೊಕ ಎಂಚ ಪತ್ತನೊಂದ್ಲ ಪಂದು ಕೊರಿಯರೆ ನನ ಪತ್ತೊಲಿ ಅಕ್ಷತಕ ನಮಕ್ ಅಕ್ಷತಕ ಪತ್ತ ಪೋಂಡ ಪತ್ತಲಿಕ್ಕನೆ. ಆರು ಒಂಜಿ ಮೈಲ್ ದೂರ ಇರ್ದಕ್ಕೆ ನಮ್ಮ ಇರ್ದಕ್ಕೆ ಯಾನು ಎಂಕ್ ಪೋಡಿಗೆ ತೂನಾಕನೆ ಪೋಡಿಗೆ ಹಾಪು ಎಲ್ಲಿ ಅಂಡಲ ಆತು ಪೋಡಿಗೆ ಹಾಪುಜಿ ಮಲ್ಲ ಮಲ್ಲ ದೆಂಜಿ ತೂನಾಕನೆ ಪೋಡಿಗೆ ಹಾಪು ನಮ್ದು ಏತ್ ಕತೆ ಒರಂಬ 10 ಗಂಟೆ ಬತ್ತ ಅಮ್ಮ ಟಾರ್ಚ್ ಮಾಡಲಿ ಕುಲ್ದಾಲ ಪತ್ತದಿಜ್ಜೆ ರವೆ ದೆಂಜಿ ಯಾನೆ ಪತ್ತೀನಿ ಹಿಂಗೆ ಸಾಕಾದ ಪೋಂಡು ಏತ್ ಪತ್ತೆ ಐನ್ ಪತ್ತೆ ಯಾವ ಹೆಂಗೆ ಕೊಡ್ತಿಗೆ ಯಾವ ಪಿರಾಡು ಕಾರ್ ತಿನ್ನ ಕೈ ತಿಕ್ಕಾರ ಅಲ್ಲಿ ಹಾಂ ಒಂದೇ ಇಂಚ ಮಲ್ಪೋಡು ಅಗ್ಗಿ ಇಂಚ ಬರ್ತದೆ ನೀರ್ನ ಕೈಯೇ ತೋಚಿದ್ದು ಇಂಚ ಬರ್ತದೆ ಈರ್ ಲೈಟ್ ನೆಟ್ಟು ಮಾಸೆಜ್ಜಿ ದೆಂಜಿ ಪತ್ತದ ಬತ್ತ ದಾದ ಪಂಡ ಹಾಡು ಬತ್ತಾರೆ ಗಂಟೆ ಖುಷಿ ಆಪುಂಡು ಪೋದು ಬಿದೆ ಬರ್ಪುಂಡು ಬಣ್ಣ ಜಿಯಾನ ಬರ್ತದೆ ಏನಂದ ಎಲ್ಲಿ ತೊಂಪೋತು ಜಾಗಿ ಇತ್ತಂಚು ಕಂಜಿ ದಟ್ಟುಡು ಕೆಲಸ ಒಂದು ಉಂಡು ಲೈಟ್ ಬೊರ್ಚಪ್ಪೋ ಅಪ್ಪೋ ಚೇಚಡು ಬಾಬಾ ಬೊರ್ಚಿ ಇರ್ತೀಯಾರ ಕೇಕಡ ಫೋಟೋ ಎಲ್ಲ ದೆಪ್ಪು ಎಲ್ಲ ಬೊರ್ಚಿ ಬೊರ್ಚಿ ಪಿದೆ ಉಚ್ಚು ಪೂರ ಇಪ್ಪುಂಡು ಆ ಫ್ರೆಂಡ್ಸ್ ನಾನು ಎಲ್ಲ ತಿಕ್ಕುವೆ ನನ್ನ ಜೆಪ್ಪರೊಂಡಿಂಗ್ಲೇಕ್ ಜಿಯಾನ್ ಲೇಜಿ ನನ್ನ ಚಿಂಚಿಪುರ ಪೋಪೆ ತೈಕ್ಕೋಸ್ಕರ ಅಮ್ಮಲ ಪೋಯಿನ್ ಫಸ್ಟಾ ಉಬೇರಿಗೆ ಅಮ್ಮ ಪೋಪಿದೇರಿಗೆ ದುಂಬು ಪಂಡ ಆರು ವೃತ್ತಿ ಅತ್ತೆ ಇಂಚ ಇಂಕೊಲು ಪೊಂಜ ಪೋನ ಪೋಪೆ ಅಜ್ಜ ಚೇಚಿದೇರು ಅಜ್ಜ ಬತ್ತಿಜೇರು ಅಜ್ಜನ್ ಬುಡ್ದು ಪೋಯಿನಿ ಇಂಕುಲು ನಿಕುಲ್ ಬಾಯ್ ನಕ್ಲ ತೈಕ್ ಬುಡ್ದು ಪೋಯಿನಿ ಗರ್ಲ್ಸ್ ನಕ್ಲ ಎಲ್ಲ ಪೋಯಿ ಎಲ್ಲ.